ನಮಸ್ಕಾರ ಮಾತೆರೆಗ್ಲ, welcome back to the channel Shetty's think peace. ಬೊಕ ಎಂಚಲ್ಲರ್ ನಿಗುಲು ಮಾತೆಲ್ಲ ಖುಷಿ ಖುಷಿಯಾದ ಸೌಖ್ಯ ಎಲ್ಲರತೆ. ಕಾಂಡದ ಪೊರ್ತಾತ ನಿತ್ಯ ಪೂರ ಒರತ ಅಡಿಕ್ ಪೂರ ಮಡ್ತದಿಯೊಂದುಲ್ಲೆ ಯಾನ್. ಉಂದು ಯಾನ್ ರೀಸೆಂಟ್ಲಿ ಇತ್ತೆ ಸ್ಟಾರ್ಟ್ ಮಲ್ತಿನಾತೆ. ದುಂಪುರ ಯಾನ್ ಬೊಕ್ಕ ಮಡ್ತೊಂದಿತ್ತೆ, ಒರ ಕಿಚನ್ದ ಕೆಲಸ ಪೂರ ಆಯನೆ ಬೊಕ್ಕ ಬತ್ತುದು ಮಡ್ತೊಂದಿತ್ತೆ. ಇತ್ತೆ ದಾದ ಪನ್ನಗ ಲಕ್ಕಿನ ಬೆರಿಕೆ ಪೂರ ಇಂಚ ಒರ ಆರ್ಗನೈಸ್ ಮಲ್ತುದಿಪ್ಪೆ. ಅದಾಗ ಒಂಚೂರು ಕ್ಲೀನ್ ತೋಜುಂಡು ರೂಮ್, ಮನಸ್ಸಾಪುಂಡು, ಉಲ್ಲಾಸ ಆಪುಂಡು. ಇಡೀ ದಿನ ಕೆಲಸ ಮಲ್ಪರೆಲ್ಲ ಮೋಟಿವೇಟ್ ಫೀಲ್ ಆಪುಂಡು. ಅಂಚೆ ಬೊಕ್ಕ ಕಿಚನ್ಗೆ ಪೋದಿತ್ತೆ. ಬ್ರೇಕ್ಫಾಸ್ಟ್ ಎಂಚಿನ ಪಂದ್ ತೂನಗ ದುಮ್ನಾನಿ ಮಲ್ದಿನ ಪೂರಿ ಇತ್ತಂಡು. ಬಯ್ಯಾಗ ಮಲ್ತಿತ್ತೆ, ಓರಿದಿತ್ತು. ಅಂಚ ಅದು ಯಾನ್ ಫ್ರಿಜ್ ಉಳ್ಳದಲ್ಲ ದಿಯರೆ ಪೋತುಜಿ, ಪಿದೇನೆ ದೀದಿತ್ತೆ. ಒಂಚೂರು ಗಟ್ಟಿ ಆದಿತ್ತು, ನಾವು ಎಣ್ಣೆಡ್ ಫ್ರೈ ಮಲ್ದಿನತೆ. ಬೊಕ್ಕ ಯಾನ್ ಉಪ್ಮಲ ಮಲ್ತಿತ್ತೆ ಕಾಂಡೆ, ಅವು ಒಂಚೂರು ಒರಿದಿತ್ತಂಡು. ಅವು ಯಾನೆ ತಿನ್ಪೆ, ಮಿಸ್ಟರ್ ಶೆಟ್ಟಿಗೆ ಆತ ಇಷ್ಟ ಆಪುಜಿ ಉಪ್ಮಾ. ಸಜ್ಜಿಗೆ ಪೂರ, ಸಜ್ಜಿಗೆ ಪಂಡ ಎಂಕ್ಲದೊಂದು ಇಷ್ಟ ಆದಿತ್ತುಜಿ. ಅಮ್ಮ ಪೂರ ಮಲ್ತ ಇತ್ತಿರತೆ. ಅದಾಗ ಒಂಚೂರು ನಮ್ಮ ಗ್ರಾಂಟೆಡ್ ಆದಿಗೆತೋ ನಾವು ಏರ ಮಲ್ತು ಕೊರ್ರೆಲ್ಲೆರ್, ಅಂಚ ಅದು ಇಷ್ಟ ಆದಿತ್ತುಜಿ ತಿನ್ನರೆ ಪೂರ. ಇತ್ತೆ ಯಾನ್ ಸ್ವತಃ ಮಲ್ಪುನತೆ, ಮನಿಪಂದೆ ತಿಕ್ಕಿನೇನು ತಿನ್ಪೆ. ಬೊಕ್ಕ ಪೂರಿನ ಯಾನ್ ಬೆಚ್ಚಾರೆಗ್ ಇಂಚ ಒಂಜಿ ಪ್ಯಾನ್ ಪಾಡ್ದು ಐಕ್ ಬಾಯಿ ಮುಚ್ಚಿದ್ ಒಂತೆ ಪೊರ್ತು ಬೆಚ್ಚಾರೆ ದೀಪೆ. ಒಂತೆ ಲೋ ಫ್ಲೇಮ್ ದಿಂಡ ಲಾಯ್ಕ್ ನಸೆ ನಸೆ ಆಪುಂಡು. ಬೊಕ್ಕ ಇತ್ತೆ ಮುಲ್ಪ ಚಾ ಬೊಕ್ಕ ಕಾಫಿ, ಎಂಕ್ ಚಾ ಬೊಕ್ಕ ಮಿಸ್ಟರ್ ಶೆಟ್ಟಿನ ಕಾಫಿ ಪೂರ ರೆಡಿ ಮಲ್ತೊಂದುಲ್ಲೆ. ಕಿಚನ್ ಲಾತೆ ಒರತ ಬೇಲೆ ಆನಗ ರಪ್ರಪ ಯಾನ್ ಬಾಜನ ಪೂರ ಅದಗನೆ ದೆಕ್ ದೀಪೆ. ಬೊಕ್ಕ ರಾಶಿ ಆಪುಂಡು. ಇತ್ತೆ ಎನ್ನಲ್ಕ ಒರ್ತಿತ್ತಿನಗ್ಲೆ ಗೊತ್ತಿಪ್ಪು, ನಮ್ಮ ಬೊಕ್ಕ ಬೊಕ್ಕ ಬಂದು ದೀ ಅಡೊಂಡತೆ ಎದಗ ಜಿಂಜುಣುಂದೆ ಗೊತ್ತಾಪುಜಿ ಮೋರಿ. ಐಕೆ ಏನಲ್ಲ ಗ್ಯಾಸ್ ಕ್ಲೀನ್ ಮಲ್ಪುನನ ಅತ್ ನೆಟೆ ಪ್ಲಾಟ್ಫಾರ್ಮ್ ಕ್ಲೀನ್ ಮಲ್ಪುನನ ರಪ ರಪ ಮಲ್ತು ಒಡ್ಪ್ಯಾನ್. ಯಾನ್ ಇಂಚಿಡ್ ಕ್ಲೀನ್ ಮಲ್ತೊಂದುಲ್ಲ, ಇಂಚಿಡ್ ಚಾ ತಕೊಂಡಿ ಬೂರ್ದಿನತೆ. ದಾದ ಪಂತ್ ಪೋನಗ ಐಟ್ ನೀರು ಕಮ್ಮಿ ಕಮ್ಮಿ ಆಂದ್ ಬೈದುಂಡು. ಯಾನ್ ಒರ್ತಿಗೋಸ್ಕರ ಚಾ ದೀಪಿನತೆ, ಅಂಚ ಕ್ವಾಂಟಿಟಿ ಕಮ್ಮಿ ಇಪ್ಪುಂಡು. ಮಸ್ತ್ ಜನಕ್ಲೆ ನಮ್ಮ ದಿಯಡ ಅವು ಬಲ ಐಕ್ ಯಾವುಂಡು. ಅಂಚ ಕೆಲವು ಸರ್ತಿ ಆತುಂಡು. ಆಂಡಲ ಎಂಕ್ಲೆಗ್ ಅವೇ ಕೊಂಡಿ ಬೋಡು ದಾದನ ಮೋಕೆ ಒಂಜಿ ಐಟ್. ಯಾನಿಗ್ಲೆ ಪಂದಿತ್ತತೆ, ದುಮ್ನಾನಿ ರಾತ್ರಿ ಪೂರಿ ಮಲ್ದಿತ್ತೆ ಅಂದ್ ಐತೊಟ್ಟುಗು ಆಮ್ರಸ್ಲ ಮಲ್ತಿತ್ತೆ. ಬೊಕ್ಕ ಕೆಲವು ಕುಕ್ಕುಲೆನ್ ಕಟ್ ಮಲ್ದಿತ್ತೆ. ಐತ ಮಿತ್ತ್ ಆಮ್ರಸ್ದ ಮಿತ್ತ್ ಪಾಡ್ದ್ ತಿಂದ್ರೆ ಶೋಕ್ ಆಪುಂಡು. ಬೊಕ್ಕ ಒರಿ ದಿನ ಫ್ರೀಜರ್ಡ್ ದೀದ್ ಬುಡ್ದಿತ್ತೆರ್ ಮೇರ್ ಮಿಸ್ಟರ್ ಶೆಟ್ಟಿ. ಅವು ಇನಿಗೆ ಐಸ್ ಕ್ರೀಮ್ ದಲ್ಕ ಆತುಂಡು. ಒಂದು ಆಮ್ರಸ್ ಕಲ್ಲ ಆತುಂಡು. ಐಸ್ ಕ್ರೀಮ್ ಅಂಡ. ಕಲ್ ಸಕ್ಕರೆ ತಲ್ಕ ಕಲ್ಲ ಆತಂದೆ. ಏನಾಗ್ಲಿಲ್ಲ, ತೋಜುಪೋ ನಾನ. ನಾನು ಒಂತೆ ಪೊರ್ತು ಪಿದೆ ದೀವಡಾಪು ನಾನು. ಬೊಕ್ಕ ಸರಿ ಅವು ಇಂಕೆ ನಾನು ಫುಲ್ ಫ್ರೀಜರ್ ದಿತ್ತೀನಿ. ಒಂದು ಲಾತೆ ಕುಕ್ಕು ಕುತ್ತು ದಿತ್ತಿನ. ಆಯ್ತ ಮಿತ್ತ ಟಾಪಿಂಗ್ ಪಾಡ್ದು ತಿಂಡ್ರೆ ಮಲ್ದಿನಿ, ಕಲ್ಲಾತ. ಚಾ ಪೂರ ಪರ್ದಾಯಿನ ಬೊಕ್ಕ ಆರ್ ಆಫೀಸ್ ಪಿದಾಡ್ವೆರು. ಯಾನ್ ಮೂಲ್ ಬತ್ತದು ಚಾ ಪರ್ನೆ, ಒರತ ಬಾಜನ ಪೂರ ದೆಕ್ಕುದು. ಬೊಕ್ಕ ಏನಲ್ಲ ಇಂಚ ಗಿನೆ ಗಿನೆ ಕ್ಲೀನ್ ಮಲ್ಪರೆತ್ತನ ಫ್ರಿಜ್ಜ ಇಜ್ಜಿಂಡ ಅಲ್ಪ ಕಿಚನ್ ಅಡ್ ಏನಲ್ಲ ಇಪ್ಪುಂಡೆ. ಇಲ್ಲು ಪನ್ನಗ ನಮಕ್ ಕ್ಲೀನಿಂಗ್ ಸಾವಿರ ಇಪ್ಪುಂಡು. ಅಣ್ಣ ನಮ ಕೆಲವು ಮಾತ್ರ ಮಲ್ಪುನು, ದಿನೊಟು ಪೂರ ಮಲ್ಪರೆಲ್ಲ ಆಪುಜಿ. ಅಂಚ ದಿನ ಏನ ಮಲ್ತೆ ಪನ್ನಗ ಯಾನ್ ಫ್ರಿಜ್ದ ಮಿತ್ತದ ಸೈಡ್ ಬೊಕ್ಕ ಉಲದ ಸೈಡ್ ಮೇಲ್ ಮೇಲ್ ಒಚ್ಚಿಗ ಪಂದ್ ಯಾನ್ ಪ್ಲ್ಯಾನ್ ಮಲ್ತಿತ್ತೆ. ಬೊಕ್ಕ ಬಾಜನ ದಿಕ್ಕುನಗ ನೀರ್ ಈತ್ ಬೆಚ್ಚತ್ತನ್ ಪನ್ನಗೊಂಡತೆ. ಈ ಬೆಚ್ಚದ ಸೀಸನ್ ಈ ಸರ್ತಿ ಭಯಂಕರ ಉಂಡು. ಕೈ ಪಾಡ್ರೆ ಆಪುಜಿ, ಆತ್ ಬೆಚ್ಚ ಬೆಚ್ಚ ನೀರು ಜತ್ತೊಂದಿತ್ತಂಡು. ಬೊಕ ಒಂದು ಫ್ರಿಜ್ದ ಮಿತ್ತ್ ನಮ್ಮ ಕವರ್ ಪಾಡುವತೆ ಅಂಚಿತ್ತಿನ ಒಂಚೂರು ಪ್ಲಾಸ್ಟಿಕ್ ಟೈಪು ದಾಯೆ ಧೂಳು ಪೂರ ಕುಲ್ಲುಜಿ. ಜಿನ್ನ ಯಾಪತುಂಡ ನಮಕ್ ಫ್ರಿಜ್ ಒಚ್ಚೊಂದಿಪ್ಪಡ ಆಪುಂಡು. ಅಂಚ ಉಂದು ನಮ ಒರ ಪಾಡ್ದು ಬುಡಿಯಡ, ವಾರ ರಡ್ಡ್ ಸರ್ತಿ ಗೆತ್ತದು ದೆಕ್ಕುದಿಂಚ ನುಂಗಿನ ಬೊಕ್ಕ ಪಾಡ್ನಾಂಡ್. ಬೊಕ ಒಂದು ಫ್ರಿಜ್ದ ಮಿತ್ತ್ ಪೂರ ಇಂಚ ಬಿಸ್ಕಿಟ್ದ ಡಬ್ಬೆ ಅವು ಉಂದು ಪೂರ ಇತ್ತು. ಅವೆನ್ ಯಾನ್ ಗೆತ್ತ್ ತೂಯೆ, ಒವು ಪೂರ ಓಪನ್ ಮಲ್ದಿನ ಉಂಡು. ಕೆಲವು ಪೂರ ಸನಿ ದಿನ ಪೂರ ಇತ್ತುಂಡು. ಅವೆನ್ ಇಂಚ ಕಟ್ಟದಿತ್ತೆ, ನಾಯಿಗ್ ಇಂಚ ಒಂಜೊಂಜಿ ಪಾಡ್ರೆ ಆಪುಂಡು. ಆಯೆ ತಿನ್ಪೆ, ಆಯೆ ಪಿದಾಯ್ಡೆ ಕಾತೊಂದಿಪ್ಪೆ. ಅದಾಗ ಒಂಜೊಂಜಿ ಪಾಡ್ಂಡ ಐಕ್ ಖುಷಿ ಆಪುಂಡು ಐಕ್ಲ. ಬೊಕ ಉಂತುಲೊಂಜಿ ಬಾಕ್ಸ್ ಸ್ಯಾಶೆಡ್ ಉಂಡತೆ, ಒಂದು green tea detox ಮಲ್ಪುಂಡು. ಮೇರ್ ಮಿಸ್ಟರ್ ಶೆಟ್ಟಿ ಪತ್ತೊಂಬೈದಿತ್ತೆರ್. ಎಂಕ್ first green tea ಪನ್ನಗ ಕೈಪೆ ಇಪ್ಪುಂಡು ನೆನದಿತ್ತೆ. ಮಾತ್ರ ಒಂಜಿ ಬಾರಿ ರುಚಿ ಉಂಡು. ಐಟ್ ಎಡ್ಡೆ ಮುಂಚಿ ಶುಂಠಿ ಬೊಕ ಉಪ್ಪುದ ಫ್ಲೇವರ್. ನಮಕೊಂಜಿ ಕಷಾಯ ಪರ್ನಲ್ಕ ಆಪುಂಡು. ಐತ ಪುದರ್ಲ ಅವ್ವೆ. ಅಂಚ ಎಂಕ್ ಯಾಪೊಗೊರ್ಯಾನ್ ಪರ್ಪೆ ಅವೇನು ಬೊಕ ಕೊರೋನಾದ ಟೈಮ್ ಬಾರಿ ಪರೊಂದಿತ್ತೆ ನಮಕ್ ಅವು ಖಾರ ಖಾರ ದೊಂಡೆ ಬೂರೋಡು ಪಂದಿತ್ತುನತೆ ಅದಾಗ ಅವು ಯೂಸ್ಫುಲ್ ಆದಿತ್ತುಂಡು ಮತ್ತೆ ದೊಡ್ಡ ಬಂದ್ ಮಲ್ತಿತ್ತೆ ಕೂಡ ಸ್ಟಾರ್ಟ್ ಮಲ್ತಾನು. ಬೊಕ ಒಂಚೂರು ಮೇಲ್ ಮೇಲ್ಡ್ ಫ್ರಿಜ್ ಒಚ್ಚಿಗನ್ಲ ಎನ್ನಿ ನುಂಗೆಲ್ ಕುಂಟುಡು ಚಂಡಿ ಕುಂಟುಡು ಒಚ್ಚುನಾಂಡ ಅತ್ತ ನಿಗುಲು ಪೂರ ದೆಕ್ಕುನಾಂಡ ಉಂದೇನು ಫ್ರಿಜ್ ದ ಸ್ವಿಚ್ ಪೂರ ಬಂದ್ ಮಲ್ಪೊಡು ಯಾನ್ ಪಂದಿತ್ತೆ ಆನಿಲ ಉಂದು ನುಂಗೆಲ್ ಕುಂಟುಡು ಮೇಲ್ ಮೇಲ್ಡ್ ಒಚ್ಚುನಾಂಡ ತೊಂದರೆ ಇಜ್ಜಿ. ಎರೆಗ್ಲ ಟೊಮೆಟೊ ಮಿನಿ ಬೋಡಂಡ ಬಲ್ಲೆ ಎಂಕಲ್ ಮಸ್ತ್ ಸ್ಟಾಕ್ ಉಂಡು ಕಂತ್ ತೀತೇರು ಅವು ರಾಶಿ ಯಾವನ್ ಪೋದಿತ್ತುಂಡು ಐಕೆ ಯಾನ್ ಸೆಟ್ ಮಲ್ತದ ಈ ಕಂದ್ ಕೆಲವು ಹಾಳಾದಿತ್ತುಂಡು ಈಗ ಯಾನ್ ಮಸ್ತ್ ದಿನೋಡ್ ನಿಂಚಿ ತೂದ್ಲ ಇತ್ತು ಜಿಂಚನೆ ಮೇಲ್ ಮೇಲ್ ಪಾಡೊಂದಿತ್ತೆ ಐಕೆ ಪೂರ ಮುಂಚಿ ಬೇತೇನೆ ಶುಂಠಿ ಬೇತೇನೆ ಅವೇನು ಪೂರ ಸಾರ್ಟ್ ಮಲ್ತ್ ದೀಕ ಬಂದು ಪೂರ ಗೆತ್ತೆ ಒರಾನೆ ಬಾಕ್ಸ್ ಪಿದಾಯಿ. ಐಟು ಪಾಪ ಧನಿಯಾದ ಹೆಲ್ತ್ ಮಸ್ತ್ ಕ್ರಿಟಿಕಲ್ ಕಂಡೀಷನ್ ಅಡಿತ್ತುಂಡು ಪೂರಾ ನುಂಗುದು ಪೋದಿತ್ತುಂಡು ಅವೆಲ್ಲ ದಕ್ಕೊಡಾಂಡು. ಈ ಕಿನಿಗಿನ್ನೆ ಟೊಮೆಟೊಲೆ ಗುಂಡತೆ ದೇಸಿ ಟೊಮೆಟೊ ಅಂದ್ ಪನ್ಪೆರ್ ಅವು ಅಲ್ಪ ಪೊರ್ಂಜನಗುಲು ಕುಲ್ಲುವೆರ್ ಮಾರ್ರೆಗ್ ಅಗಲ್ನ ಕೈರ್ದ್ ನಮಕ್ ತಿಕ್ಕೊಂಡು ಬೊಕ ಮಲ್ಲ ಮಲ್ಲ ಬೋಡಾಂಡ ಅಂಚಿಡ್ ಪಿರಾಡ್ ಮಾರ್ಕೆಟ್ ಪೂರ ಉಂಡು ಅಲ್ಪ ತಿಕ್ಕೊಂಡು ಬೊಕ ಒಂಚೂರು ಪುಳಿತ ಅಂಶ ಜಾಸ್ತಿ ಇಪ್ಪುಂಡು ಅಂಚಿತ್ತಿನ ಕಿನಿಗಿನ್ನೆ ಟೊಮೆಟೊಲೆಡ್ ಪಂಡ ಅವು ದಾದನ್ಪೆರ್ ಕಾಟ್ ಟೊಮೆಟೊ ಅಂಚನಾಂದ್ ಗೊತ್ತಿಜ್ಜಿ ಎಂಕ್ ದಾದನ್ಪೆರುಂದು. ತರಕಾರಿದ ಬಾಕ್ಸ್ನ್ ಪೂರ ದೆಕ್ಕುದು ಐತ ಮಿತ್ತ್ ಪೇಪರ್ ಪೂರ ಪಾಡಿ ದಾಯೆ ಪಂಡ ಅವು ನೀರ್ದ ಅಂಶ ಪೂರ ಇತ್ತುಂಡ ಒಯ್ತೊನುಂಡು ಬೋಡಾಂಡ ಕುಂಟುಲ ಪಾಡೊಲಿ ಕುಂಟು ಟಿಶ್ಯೂ ಪೇಪರ್ ಎಂಚನೆಲ್ಲ ದಿಯೊಲಿ ಯಾನ್ ಪೇಪರ್ದ ಮಿತ್ತೆ ಪೂರ ಎಡ್ಡೆ ಟೊಮೆಟೊ ಬೊಕ ಮುಂಚಿದ ತೊಟ್ಟುಲ ಗೆಪ್ಪರೆ ಬಾಕಿ ಉಂಡು ಅವು ಯಾನ್ ಮಲ್ದಿಜಿ ನೆಕ್ಸ್ಟ್ ಟೈಮ್ ಮಲ್ಪುಗಂದ್ ದೀದ್ ಬುಡಿ ಅಂಚನೆ ಮನೋಲಿ ಬೆಂಡೆ ಪೂರ ಅವೆನ್ ಬೇತೆ ಬೇತೆನೆ ಗೆತ್ತುದು ಬೊಕ ಬೆಂಡೆದ ಒಂಜಿ ಪುಲ್ಪೆನದ ಸಾರ್ ಮಲ್ತ್ ಬುಡಿಯೆ ಸಾರ್ ಪಂಡ ಅರೇಪು ಪಾಡ್ದೊಂಜಿ ಕೊದ್ದೆಲ್ದಲ್ಕ. ಪಾರ್ ಬರ್ಪಿನ ಸ್ಟೈಲ್ ತುಲ ಕೊಣಸ್ಬೋಡ ಕಣಪೆಂತು ಆಯ್ಗ್ಲ ಒಣಸೆ ಬೋಡು ಒಂದು ಏನ ಪನ್ಪೆರ್ ಕೋರಿ ಮೀನ್ದನೆ ಒಣಸ್ಬೋಡು ಇತ್ತೆ ತೂಕ ತೆತ್ತಿ ಉಂಡು ಬುರ್ಜಿ ಮಲ್ದಿನ ಅವೇನು ಬಿರಾದ ಕೊರ್ಪೆ ತಿನ್ಪೆನ ತೂಕ. ಒರತ ಪೂರ ಬೇಲೆ ಆದ್ ಬರ್ನಗ ಎನ್ನ ಮೂಲು ತುಲೆ ಆಮ್ರಸ್ಲ ನೀರಾದಿತ್ತಂಡ ಉಂದೆನೆ ಯಾನ್ ತಿರ್ತದ ಮೇಟ್ ದೀದಿತ್ತೆ ಫ್ರೀಜರ್ಡ್ ದೀತಿನ ಕಲ್ಲುದಲ್ಕ ಆದಿತ್ತನತೆ ಅಂಚದ ಉಂದು ಪರ್ಫೆಕ್ಟ್ ಕನ್ಸಿಸ್ಟೆನ್ಸಿ ಉಂಡು ತಿನೋಲಿ ಅಂಚದ ಯಾನ್ ಒಂಚೂರು ಮಧ್ಯಾಹ್ನ ಉಂದೆನೆ ಎಂಜಾಯ್ ಮಲ್ತೆ. ಬೊಕ್ಕ ಏನಲ್ಲ ತುಳು ಕಾಮಿಡಿ ಇಜ್ಜಿಂಡ ಏನಲ್ಲ ಅಂಚ ಫನ್ನಿ ವೀಡಿಯೋಸ್ ಪೂರ ಯಾನ್ ತೂಪೆ ಕೆಲವು ಸರ್ತಿ ಜೆಪ್ಪುವೆ ನಿದ್ರೆ ಬರ್ಪುಂಡು ಸಾಕಾಪುಂಡು ಬೊಕ್ಕ ಒಂಜಿ ರಡ್ಡ್ ಗಂಟೆ ಜೆತ್ತುದು ಲಕ್ಕುವೆ ಬೊಕ್ಕ ಬಯ್ಯಡ್ ಚಾ ಇಜ್ಜಿಂಡ ಪೂರ ಪರ್ದು ಆತ್ ಪೊರ್ತಾನ ಮಿಸ್ಟರ್ ಶೆಟ್ಟಿಲ್ ಅರ್ಪೇರು ಬೊಕ್ಕ ಆರ್ನೊಟ್ಟು ಒಂಚೂರು ಟೈಮ್ ಸುಡಲ್ಪೇನ. ಚಪಾತಿ ಈರ್ ಪಂಡರ್ ಚಾಟ್ ಬತ್ತವರ್ಕಂದು ಚಾಟ್ನಿ ಕತ್ರ ನಾನು ಚಪಾತಿ ತಿಂತೆ. ಓಕೆ ಚಪಾತಿ ನೆಯ್ ಪಾಡ್ದು ಲೈಕ್ ಕ್ರಿಸ್ಪಿ ಬೇಕು ರಡ್ಡ್ ಸೈಡ್ಲನಾ ನೆಯ್ ಪಾಡ್ದಿಲ್ಲ. ಗಂಟೆ 7 ಆಯ್ತು ನಮ್ಮ ಇಲ್ಲಿ ಬೇಗ ಡಿನ್ನರ ಬೇಗ ತಿನ್ನೋದು ಬೇಗ ಡೈಜೆಸ್ಟ್ ಆಗ್ತದೆ. ಅತಾ ಇನ್ನು ಕಡೆ ಗೊಬ್ಬರ ಎಲ್ಲ ಕೊಂಡು ಬೇಗ ಬಲೆ ಚಾಟ್ ಬತ್ತೊಂದು. ಕಡಕ್ ಬೋರ್ಡ್ ಅಂತಾರೆ ಲಾಯಕ್ ಆತೇನೆ ರೊಟ್ಟಿ ತರ್ಗ ಮಲ್ದೆ ಸಮ ಸಾರಿ ಕ್ರಿಸ್ಪಿ ಲೈಕ್ ಮಸ್ತ್ ಲಾಯಕ್ ಆತೇನೆ ನೀಟ್ ಕಾಯಿ ನನ್ನೈತೆ ಚಪ್ಪೆ ಹಾಕೋಣ ಅಂದ ಮಲೆ ಮೇರದ ಅದನ್ನ ಕೈ ಪೌಡ್ರ್ ಮಲ್ದೇರ್ ಮೇರು ಕೋರಿದ ಹೌದಪ್ಪ ಸೇವ್ ಪುರಿ ಹ್ಞೂ ಚಮಚ ಇಂಚ ತಿನ್ನೋದು ಅಂಚ ಲಾಯಕ್ ಆತೇನೆ ನೀಟ್ ಕಾಯಿ IT open ಆಗುತ್ತಾ? ಚಾಟ್ ದೊಡ್ಡ ಚಾರ್ ಪರ ಬಲ್ಲೆದ ಅಂಚಲ್ಲ ಇಚ್ಚ ಲಾಯಕ್ ಅಲ್ದೆ ಕುಕ್ಕು ಕೂಡ ಬಾರ್ದೆ ಹಾಂ ತಿನ್ನು. ಇದು ಕುಕ್ಕುದ ಸೀಸನ್ ಅಲ್ಲ ಕುಕ್ಕು. ಹ್ಞೂ ಕಚ್ಚಾ ಕುಕ್ಕು. ಈ ಟೇಸ್ಟ್ ಮಾಡ್ಬ್ರೆಂಜಿ ಈರದ ನಮ್ಮ ಫುಡ್ ರಿವ್ಯೂವರ್. ಉಂಡು. ಎಂಚ ಶೋಕಾಂಡ ಏನ ಹೌದೈತಿ ಕೈಟು. ಮಿಕ್ಸ್ ಫ್ಲೇವರ್ ಬರ್ತೀನಿ ಬಾಯಲ್ಲಿ. ಹಾಂ, ಉಲ್ಲ ಪೂರದಲ್ಲ ತಿಂಚ. ಯಾಕಂದ್ರೆ ಪೂರಿ ತಂದ್ರೆ ನಸೆ ಆಗೋದು, ಇಂಚ ಬರಲ್ಲ. ಲಾಯಕ್ ಫಿಲಿಪ್ಸ್ ಅಂಡ ಒಂದು ಸರ್ತ ಫಿಲಿಪ್ಸ್ ಅಂಡ ಅರ್ಜುನ್ ತುಪ್ಪೆ. ಒಂದು ಒಂಚೂರು ನಮೂನೆ ಉಂಡು ದಾಯವು ಆಯ್ತು, ಬಾಯಿ ಓಪನ್ ಆತಿ ನಲ್ಕೊಂಡು. ಇನಿ ಕೊಡದ ಪೂರ ಕೆಲವು ಆಕ್ಸೆಸರೀಸ್ ತೂನಾಗ. ಅಂಚ ಪಾಡ್ರೆ ಕುಶಲ್ಲಾಗೆ ಪರ ಟ್ರಿಮ್ ಮಾಡ್ಕೊಂಡಿದ್ದು. ಅಂಜನೆ ನನ್ನ ಸೆಲೂನ್ದ ಕಾಸು ಊರಿಂಡತೆ ಇಲ್ಲಡೆ. ಬೊಕ ಯಾ ಮಲ್ಪೇರೆ ನನ್ನ ಹೇರ್ ಸ್ಟೈಲ್ ಪ್ರಯಾಣ ಮಲ್ಪೆ ನಾನು ಹಿಂಗೆ ಕಲ್ತಿನಲ್ಕುಲ ಹಾಕೊಂಡು ತುಲೆ ಆರು ತನ್ನ ಗ್ರೂಮಿಂಗ್ ಏತ್ ಟೇಕ್ ಕೇರ್ ಅನ್ಪೇರು ತುಲೆಗೆ. ಅಂಜನೆ ಆನ್ಲದಲ್ಲ ಶಾಪಿಂಗ್ ಮಲ್ಪೊಡೆ, ಎಂಕಲ ಬೋರ್ಡ್ ದಾದಂಡಲ ಆಸೆ ಅವನುಂಡು. ಆಸೆ ಅದರಲ್ಲಿ ಹೆಂಗೆ ಎತ್ತೊಂದು ಎತ್ತೊಂದ್ರಲ್ಲಿ ಅಗತ್ಯ ಕೂಡ ಎತ್ತೊಂದು. ಅದು ನಾವು ಈರ್ಗತನೇ ಅನ್ಲಾಗಿತ್ತು ಅಂಚ ಖುಷಿಟ್. ಖುಷಿ. ಖುಷಿ ಬಂದಿರಿ ಇರೇ ಖುಷಿ ಅನ್ನ ಎಂಕಲ ಖುಷಿ ಆಡತ ಮೇರ್ ನನ್ನೆಲ್ಲ ಬೈದುಜಿ ಆರ್ಡರ್ ಕೊಡ್ತೇವೆ ಕೈಗು ಹೆಂಗೆ ನೋಡ. ಏನ ಏನ ಕೋಲಾಪುರಿಯಾ ಆಯ್ ಸೀದಾ ಕೋಲಾಪುರ್ಗೆ ಪೋತೇನ ಅಂದು ಕೈ ಪತವ್ರೆ ಕೋರಿನೇ ಪತವ್ರೆ ಕೋಲಾಪುರ್ ಪೋತೇನ ವಿನಿ. ಎಂಗಳು ರಾತ್ರಿಗೆ ಅರ್ಪು ನಾನು ಯಾಂತ ಚಾಟ್ ತಿಂಡೆ, ಚಾ ಪರಿಯೆ ಆಂಡ್ ಕಚೋರಿಲು ಉಂಡು. ಅಂಚ ಕಚೋರಿ ಮುಲ್ ತೆಂಚಣ್ಣು ತೂಲೆ ಎಂಚಪ್ಪ ಕಚೋರಿ ಪೂರಿ ದಲ್ಗೊಪ್ಪುನೊಂದು ಐನು ಒಂಚೂರು ಗಟ್ಟಿ ಇಪ್ಪುಂಡು, ಮೈದಾಡ್ ಮಲ್ತಿಪ್ಪುನೊಂದು ಫ್ರೈ ಮಲ್ದಿನ ಐತ ಮದ್ದಳು ಇಂಚ ಹೋಲ್ ಮಲ್ತದ. ಐಕ್ ಮಸಾಲ ಪೂರ ಜಿಂಜಾದ್ ಮಿತ್ತ್ ಸಾಸ್ ಪೂರ ಪಾಡ್ದು, ಚಟ್ನಿ ಸಾಸ್ ಪಂಡ ಬೊಕ್ಕ ಸೇವ್ ಪೂರ ಪಾಡು, ಟೇಸ್ಟ್ ಆಪುಂಡು. ಆಂಡ ಎಂಕಿತ್ತೆ ಬಂಜಾರ ಆಣು ಒಂದು ನಸೆ ಆಪುಣ ಅಂದತೆ. ಬೊಕ್ಕ ಇಂಚ ಬೋಡ ಒಂಜಿ ಚೀನಿ ಬಂದೆ ಆಯನ ಕಾತ್ಕುಲು ಎಷ್ಟು. ఆయన మొన్న ఏం తిందా ಹೆಂಗೆ ಅಂಚ ಬೀಗ. ಮಲ್ಲೇಜ ಓ ಬೊಕ್ಕ ಎಲ್ಲೆಜ ತಿನ್ನೋಲಿ ಕಾಣೆ ಬೆಚ್ಚ ಮಲ್ಕೊಡ್ತಾನೆ. ಚಪಾತಿ ಪೂರ ಬೆಚ್ಚ ಅಲ್ಕೊಲ್ಲಿ. ಅಂಡ್ ಆಸೆ ಆನಾಗ ಅದಾನೆ ತಿನ್ನೋಡು ಆಪುನತೆ. ಪಾಪ ಮೇರೆ ಕೋರಿ ತಿಂದ್ರೆ ಆಸೆ ಅಂದಾನೆ. ಈ ಸಂಡೆಲ ಮಲ್ದಿಜಿ ಆಗಿಲ್ಲ ನಾಯಿಗ್ಲಾನು ಬುರ್ಜಿಡ್ ಬಿರಾ ಕೊರ್ನಿ ತೂಕ ಖಾಲಿ ಮಲ್ತೇನೆ ಒಂದು ಅಂದೇ ಪೂರ ಖಾಲಿ ಮಲ್ತೇವೆ, ಪೂರ ಖಾಲಿ. ಅಂಚನ ಪಾಪ ಬಡಾತ.